ನಿಷೇಧಿತ ಮೀನುಗಾರಿಕೆ ಪದ್ಧತಿಗಳನ್ನು ಅನುಸರಿಸಬೇಡಿ. ನಿಷೇಧಿತ ಅವಧಿಯಲ್ಲಿ ಮೀನುಗಾರಿಕೆ ಮಾಡಬೇಡಿ. ಬೀಚಿಗೆ ಬೈದಿನಾ? ಏರ್ ಮಾತ ಬೈದಿನಿ ಬೀಚಿಗೆ? ಕೊಡೆ ಪೋಣ್, ಕೊಡೆ ಪೋಣ್, ಕೊಡೆ ಪೋಣ್, ಕೊಡೆ ಪೋಣ್. ವಿಡಿಯೋ ತುಲೆ. ಸಪೋರ್ಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ ಜೋರು. ಯಾರ್ಲ ಬೀಚಿಗೆ ಬರೋಚಿ, ತಣ್ಣೀರ್ಬಾವಿ ಬೀಚಿಗೆ ಬರೋಚಿ. ಹಲೋ, ನಮಸ್ತೆ, welcome back to my channel. ಅಂಚಿಲ್ಲದ ಮಾತಿಲ್ಲ ಮಾತಿರಲಿ. ಈ ಚಾನೆಲ್ ಕೂಡ ಸ್ವಾಗತ ಸುಸ್ವಾಗತ ಬಂತು. ಇಂಥ ಈ ವಿಡಿಯೋ ಶುರು ಅಂತಂದಿಲ್ಲ. ಸೊ ನಮ್ಮ ಉಲ್ಲ ಪಿರೋಡ್ ಗೊತ್ತಾವಳಿಗೆ ತಣ್ಣೀರ್ಬಾವಿ ಬೀಚ್ ಉಲ್ಲ. ನಿಕಲೆ ಆಲ್ರೆಡಿ ತಮ್ಮನೆ ತೂದು ಬತ್ತಿಪ್ಪಾರು. ಸೊ ಯಾನ್ ಬಕ್ಕ ವೈಫ್ ಬಾಲೆ ಬೈದ ಒಟ್ಟಿಗೆ. ಸೊ ಬಾರಿ ಪೊರ್ಲುದ ಬೀಚ್. ಇತ್ತೆ ಮಾತ್ರ ದುಂಬುದಾತ ಜನ ಇಜ್ಜಿ, ದಾದಂಗೆ ಗೊತ್ತಿಜ್ಜಿ. ದುಂಬು ಮುಲ್ಪ ಪೂರ ನಿಕ್ಲೆ ಗೊತ್ತಿಪ್ಪು, ರಾಶಿ ಜನ ಇತ್ತೆರ್, ಅವಲ ಕಪ್ಪಲ್ಸ್ ಜಾಸ್ತಿ. ಸೊ ಇತ್ತೆ ನೋ ಜನ ಬರ್ಸನ ದಾದನ ಗೊತ್ತಿಜ್ಜಿ. ಬಯ್ಯಗೊಲ್ಲ ಬರ್ಪೆರದಾನ ಎಂಕಲ್. ಇತ್ತೆ ಮಧ್ಯಾಹ್ನ ಬೈದ. ಸೊ ಒಂದು ವನಸ್ತ ಪೊರ್ತು ಅಂಚಾದ್ ಬೈದೆರ ಇಜ್ಜ, ದಾದ ಬರ್ಪೆರ ಇಜ್ಜ ಗೊತ್ತಿಜ್ಜಿ. ಸೊ ಮೂಲು ಇತ್ತ ಟಿಕೆಟ್ ಉಂಡು. ಒರಿಯಾಗಿ ಎಂಟ್ರಿ ಫೀಸ್ 20 ರೂಪಾಯಿ. ಬೊಕ್ಕ ಫೋರ್ ವೀಲರ್ಗೆ 20 ರುಪೀಸ್ ಎಕ್ಸ್ಟ್ರಾ ಕಟ್ಟೊಡ್ತೀರಾ ಅಂಚ ಪಾರ್ಕಿಂಗ್. ಸೊ ನಿಕ್ಲೆ ಬೋರ್ಡ್ ತೋಜು, ಇನ್ಕ್ರೆಡಿಬಲ್ ಇಂಡಿಯಾ ಬ್ಲೂ ಫ್ಲಾಗ್ ಬೀಚ್ ತಣ್ಣೀರ್ಬಾವಿ. ಸೊ ನಿಕ್ಲ ಬ್ಲೂ ಫ್ಲಾಗ್ ಸರ್ಟಿಫಿಕೇಟ್ ಆತಂಡೆ. ಕುಳ್ಳೆರ ಮಾತ ಭಾರಿ ವ್ಯವಸ್ಥೆ ಉಂಟು. ತೂವೊಲಿ, ನಿಕ್ಲೆ ಪಿರವುಡು ತೋಜುಡು. ದುಂಬು ಈ ಪ್ಲೇಸ್ ಹೈಯೆಸ್ಟ್ ಕಪಲ್ಸ್ ನಕಲು ಇತ್ತೆರ್. ಸೊ ಇತ್ತೆ ಕಪಲ್ಸ್ ನಕಲು ಇಜ್ಜೆರ್, ಕಪಲ್ಸ್ ನಕಲು ಇಜ್ಜೆರ್, ಬೀಚ್ ಜನಲ ಇಜ್ಜೆರ್. ಇತ್ತೆ ಎಂಕ್ಲ ಒಂಜಿ ಲೆಕ್ಕ ಮಂತಿನ ಯಾನ್ ಬೊಕ್ಕ ವೈಫ್ ಬಾಲೆ, ಬೊಕ್ಕ ಒಂಜಿ ಜನ ಎಕ್ಸ್ಟ್ರಾ ಉಲ್ಲೆರ್, ಬೊಕ್ಕ ಏರ್ಲ ಇಜ್ಜೆರ್. ತೂವೊಲಿ, ಪಿರವುಡು ಕುಲೊಂದಿರತೆ. ಬೊಕ್ಕ ಅಂದು ನಮ್ಮ ಬೀಚ್ದ ಎಂಟ್ರೆನ್ಸ್. ಸೊ ಲೈಟ್ ಬರ್ಸ ಬರ್ಪುಲೆಕ ಉಂಡು. ಮೋಡ ಕಬಿದ ವಾತಾವರಣ, ಬಾರಿ ಲೈಕ್ ಆತನ. ಇತ್ತೆ ಮಾತ ಪಾತೆರೊಂದು ಇತ್ತಲೆಕನೆ ಬರ್ಸ ಬತ್ತಂಡು, ತೂವೊಲಿ. ಸೊ ವೈಫ್ ಬೊಕ್ಕ ಬಾಲೆ ಬೈದ. ಬೊಕ್ಕ ನೆಟ್ ಈ ಚೇರ್ ಉಂಡತೆ. ಈ ಚೇರ್ಡ್ ಕುಲ್ಲೋಡ ನಿಕ್ಲು ಪೇ ಮಂತದ ಕುಲ್ಲೋಡ್ಗೆ, ಪೇ ಆ್ಯಂಡ್ ಯೂಸ್. ಸೊ ಗೊತ್ತಿಪ್ಪು, ಬರ್ಪೆರ್ ಮಾತ ಅಂಡ ಏರ್ಲ ಬರನ್ನಕ್ಲು ಇತ್ತೆರ್ ನಕ್ಲೆ ಪೂರ. ಸೊ ಕಡಲ್ ಬರ್ಸದ ಟೈಮ್ಡು ಎಂಚ ಉಂಡು ತೂವೊಲಿ. ಫುಲ್ ಸೇಫ್ ಝೋನ್ ಪಾಡ್ದೆರ್. ನೇರ್ದಂಚಿ ಏರ್ಲ ಪೋಯರಿಜ್ಜಿ. Red red mark, red flag ಪಾಡ್ದೆರ್. ಕಡಲ್ದ ಬಾರಿ ಫೋರ್ಸ್ ಅಲೆ ಬರೊಂದುಂಡು, ತೂವೊಲಿ. ಬೀಚಿಗೆ ಬೈದಿನಾ? ಏರ್ ಮಾತ ಬೈದಿನಿ ಬೀಚಿಗೆ ಅಂದ? ವಿಡಿಯೋ ತುಲೆ. ಸಪೋರ್ಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ ಜೋರು. ಅಂಗಡಿ ಪೂರ ಕ್ಲೋಸ್ ಉಂಡು. ಓಲ ಅಂಗಡಿ ಇಜ್ಜಿ, ಒಂಜಿ ಹೋಟೆಲ್ ಮಾತ್ರ ಇಪ್ಪುನೆ ಅವಲ. ಇತ್ತೆ ಮಧ್ಯಾಹ್ನದ ಪೊರ್ತುಗ ದಾದ ಗೊತ್ತಿಜ್ಜಿ, ಬಯ್ಯಡ್ ಬತ್ತನ ದಾದ ಅಂದ್ ಗೊತ್ತಾವು. ಕೊಡೆ ಪೋಣ್, ಕೊಡೆ ಪೋಣ್, ಕೊಡೆ ಪೋಣ್, ಕೊಡೆ ಪೋಣ್. ಕೊಡೆ ಪೋಯ್ನಿ ಗಾಲಿಗೆ. ಅವು ಇಂಚ ಬಂದ್ರೆ ಸೀದಾ ಪೋಪುಂಡು ಕೊಡೆ ಗಾಲಿಗೆ. ಅಪ್ಲಿ. ನಿಷೇಧಿತ ಮೀನುಗಾರಿಕೆ ಪದ್ಧತಿಗಳನ್ನು ಅನುಸರಿಸಬೇಡಿ. ನಿಷೇಧಿತ ಅವಧಿಯಲ್ಲಿ ಮೀನುಗಾರಿಕೆ ಮಾಡಬೇಡಿ. ವರ್ಷ ಬಪ್ಪುಂಡು, ವರ್ಷ ಬರಂದುಂಡು, ವರ್ಷ ಇಂಚ ಬರ್ಪುಂಡತ್ತ. ಈ ಈತ ಮಿತ್ರ ಕೊಡೆ ಬತ್ತನ ನೀರು ಬುರ್ಜ ಅತ್ತೆಪ್ಪು. ನಡಪ್ಲೆ ನಡಪ್ಲೆ ಪೊಯ್ಯ ನಡಪ್ಲೆ. ಅಯ್ಯೋ, ಬೆಲೆ ಬೆಲೆ, ವರ್ಷ ವರ್ಷ. ಶಾ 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 ಶಾ. ಅಲ್ಲ, ಕಾರಡು ಪೊಯ್ಯಾಯಿನಿ, ಕಾರಡು ಕಾರಡು ಪೊಯ್ಯಾಯಿನದ. ಶೇ, ಫಸ್ಟ್ ಟೈಮ್ ಅಲ್ಲಿ ಬೀಚ್ ನಡಪುನಿ. ಇಜಿನ ನಡಪ್ತಾರನಕ್ಕೆ ಏನು ಜಲ್ ಪೊಯ್ಯೇಡು. ಯಾರಲ್ಲ ಬೀಚಿಗೆ ಬರೋಚಿ, ತಣ್ಣೀರ್ಬಾಯಿ ಬೀಚಿಗೆ ಬರೋಚಿ ಮರಿಯಾಳು. ಹಾಂ, ದಾಯ ಗೊತ್ತುಂಡ? ದಾಯ ಬಂಡ ಬೀಚ್ ಬಾತ್ ಶೋಕ ಆತನು. ತುಂಬುದಲ್ಲ ಗೆಜ್ಜಿ ತುಂಬು ಬಾರಿ ವಟ್ರಾಸ್ ಇತ್ತು ಬೀಚ್. ಇತ್ತೆ ಬಾರಿ ಲಾಯ್ಕ್ ಆತನು. ಬ್ಲೂ ಫ್ಲಾಗ್ ಆತನ ದಾಯ ಅಂಚಾದ ಇತ್ತ ಲಾಯ್ಕ್ ಮಂದಿರ್ ಬೀಚ್. ಏರ್ಲ ಬರಂದೆ ಕುಲ್ಲೊರ್ಸಿ, ಯಾನ್ ಬರೊಚ್ಚಿ ಬಂಡೆ ಬಂಡೆ ಹೊರ ಬತ್ತ ತೂಲೆ ಗೊತ್ತಾಪು. 5 ದಿನಕ್ಲು ಬರ್ತೀರಿ ಇಂಕ್ಲು ಮಸ್ತ್ ಟೈಮ್ ಬೊಕ್ಕ ಬರ್ತೀನಿ ಬೀಚ್ ಇಡೀ ತಣ್ಣೀರ್ಬಾವಿ. ಪಾರ್ಕಿಂಗ್ 20 ರೂಪಾಯಿ ಕೊರ್ನಲ್ಲ, ಬೇಜಾರಿಚ್ಚಿ. ಪಾರ್ಕಿಂಗ್ ಪೂರ ಬಾರಿ ಲಾಯ್ಕ್ ಉಂಡು. ಎಂಟ್ರೆನ್ಸ್ 20 ರೂಪಾಯಿ ಕೊರ್ನ ಮಲ್ಲ ವಿಷಯ ಆಯ್ತು. ದಯಪಂಡ ಈತ ಮೇಂಟೈನ್ ಮನ್ಪೊಡಂಡ ಒಂಜಿ 20 ರೂಪಾಯಿ, ಒರಿಯಗ್ 20 ರೂಪಾಯಿ ಮಲ್ಲ ವಿಷಯ ಬುರುಜಿ. ದಯಪಂಡ ಮೇಯ್ನ್ ಕ್ಲೀನ್ ಉಂಡು. ಬೊಕ್ಕ ಟಾಯ್ಲೆಟ್, ವಾಶ್ರೂಮ್ ಪೂರ ಉಂಡು. ಪರ್ಪುನ ನೀರ್ಲು ವ್ಯವಸ್ಥೆ, ಬೊಕ್ಕ ಕುಲ್ಲರ ವ್ಯವಸ್ಥೆ ಉಂಟು. ಅಂಚ ಒಂಜಿ 20 ರೂಪಾಯಿ ಮಲ್ಲ ವಿಷಯ ಆಪುಜಿ ನಂಕ್. ಏರನ್ಲ ಬರಂದಿತ್ತಿನ ಇತ್ತಿನ ಅವರ ವಿಸಿಟ್ ಮನ್ಪುಲೆ. ಇತ್ತಂತ ಜನ ಬರೋಂದುಲ್ಲೇರು ಬಯ್ಯಾನಗ. ಫೋಟೋಶೂಟ್ ಪೂರ ಎಡ್ಡೆ ಪ್ಲೇಸ್ ಮಾತ್ರ. ತುಂಬು ಹೈಯೆಸ್ಟ್ ಜನ ಇತ್ತೇರು ಪೇ ಮನ್ಪೆರ ಇಜ್ಜಂದನಪಗ. ಇತ್ತೆ ಒಂತೆ ಜನ ಕಮ್ಮಿ ಇನಿ. ಇನಿ ದಾದನ ಗೊತ್ತಿಜ್ಜಿ ಎಂಕ್. ಬೊಕ ಅಂದು ವೀಕೆಂಡ್ ಅತ್ತದೆ, ವೀಕೆಂಡ್ ಎಲ್ಲ ಬರ್ಸ ಒಂತೆ ಬರಿಯರೆ ಸ್ಟಾರ್ಟ್ ಆಂಡ್ ನಮಕ್. ಇಲ್ಲಗ್ ಐಟೆ ಪೋಪುನ್ಯಾ? ಐಟೆ ಪೋಯರ್ ಇಜ್ಜತ್ತ? ಬಾರ್ ಲಾಯ್ಕ್ ಮಂದಿರ್ ಮೂಲಂತುಲೆಗೆ ಫೋಟೋ ತೆಪ್ಪುಗ. ಇವಲೆ ಮುಲ್ಪಾಡ್ದ ಒಂಜಿ ಬೀಚ್ದ ವ್ಯೂ ಎಂಚ ತೋಜುಂಡು. ಉದ್ದಾಗ ಬೀಚ್ ಎಂದು ಅಡೆ ಮುಟ್ಟ, ನಮ್ಮ ಅಡೆ ಮುಟ್ಟ ಪೋದು ಬೇರೆ ಇಂಚಿ ರಿಟರ್ನ್ ಬರ್ತೀನಿ. ನಿಕಲ್ ದೂರ ಹಾಂ ಉಂಡು. ಜಿಂಕೆ, ಜಿಂಕೆ ಉಂಡು, ಜಿಂಕೆ ಉಂಡು. ಅವು ನಾಯಿ, ಜಿಂಕೆ ಅತ್ತು. ಸೊ ಒಂದು ನಮ್ಮ ತಣ್ಣೀರ್ಬಾವಿದ ಎಂಟ್ರೆನ್ಸ್ ಒಂದು ಒಂದು ಬೀಚ್ ಎಂಚ ಉಂಡು ಒಂದೊಂಜಿ ಪಿಕ್ಚರ್. ಕುಡ್ಲದ ಬರ್ಪುನ ಟೂರಿಸ್ಟ್ನಕ್ಲೆಗ್ ಇನ್ಫಾರ್ಮೇಷನ್ ಪಾಡ್ದೆರ್, ದಾದ ಮಾತ ಪ್ಲೇಸಸ್ ಉಂಡು ಕುಡ್ಲಾಡಂದು. ಉಂದು ಗಡಾಯಿಕಲ್ಲು, ಬೆಳ್ತಂಗಡಿ. ಉಂದು ಅಲೋಶಿಯಸ್ 82 ಕಟ್ಟದಿನ ಬಿಲ್ಡಿಂಗ್. ಸೊ ಪಂಡ ಅವೇ ಚರ್ಚ್ ಅಲೋಶಿಯಸ್ದ. ಉಂದು ಗಡಾಯಿ ಕಲ್ಲು. ಐತ ಮಿತ್ತ್ ಗುತ್ತು ಮನೆ. ಉಂದು ಪಿಲಿಕುಳದ ಇಪ್ಪುನ ಗುತ್ತು ಮನೆ. ಬೊಕ್ಕ ಉಂದು ಐತು ಬೊಕ್ಕ ಕದ್ರಿ ದೇವಸ್ಥಾನ, ಐತು ಬೊಕ್ಕ ಸುಲ್ತಾನ್ ಬತ್ತೇರಿ, ಐತು ಬೊಕ್ಕ ಲಾಸ್ಟ್ಗೆ ತಣ್ಣೀರ್ ಬಾವಿ ಟ್ರೀ ಪಾರ್ಕ್ ಮಿತ್ತ್ ಇಪ್ಪುನ. ಉಂದು ಪಾರ್ಕಿಂಗ್. ನಮ್ಮ ಗಾಡಿ ಮುಲ್ಪ ಉಂಡು. ಉಂದು ಒಂದು ಪಾರ್ಕಿಂಗ್. ಇದಕ್ಕೆ 20 ರೂಪಾಯಿ ಕೊರ್ಂಡಲ ಬೇಜಾರಿಜ್ಜಿ.